ದುಬೈ ಪಂದಾಗ ನಮಗೆ ಫಸ್ಟ್ ನೆನಪಾಪಿನಿ ಬುರ್ಜ್ ಖಲೀಫಾ. ಮಾತಾಡಲ್ಲ ನಮಸ್ಕಾರ. ಇನಿ ನಾನು ದುಬೈಗೆ போய்ದ ಇನಿ ಸ್ಪೆಷಲ್ ಏನಪ್ಪ ಅಂತ ಇನಿ ಎಂಕ್ಲು ಬುರ್ಜ್ ಖಲೀಫಾಗೆ போவதில்ல. ಸೊ ಇನಿ ನಾನು ಬುರ್ಜ್ ಖಲೀಫಾ 124 ಫ್ಲೋರ್ಗೆ போவதில்ல. ರೂಪೇಶ್ವರ್ಲ ಅನ್ನ ಇನಿ ಎಂಗ್ಲು ಬುರ್ಜ್ ಖಲೀಫಾ போவதில்ல. ಇನಿ ಬಾರಿ ಗಮ್ಮತ್ತವರುಂಡು ಬುರ್ಜ್ ಖಲೀಫಾಡು. ದುಬೈ ಪಂಡ ಬುರ್ಜ್ ಖಲೀಫಾ ಪಂಡ ದುಬೈ ನಟ್ ಒಟ್ಟು ಫ್ಲೋರ್ಸು 163 ಫ್ಲೋರ್ಸ್ ಉಂಡು. ಇತ್ತ ಎಂಕೆಲು ಪೋಪಿನಿ 124 ಫ್ಲೋರ್ಗೆ ಬೊಕ 125. ಬುರ್ಜ್ ಖಲೀಫಾದ ಹೈಟ್ 830 ಮೀಟರ್ಸ್ ಹೈಟ್ ಉಂಡು. ತೋಲಿ ಈ ಬಿಲ್ಡಿಂಗ್ ಮಲ್ಪರಿ ಒಟ್ಟು ಟೋಟಲ್ 3,30,000 ಕ್ಯೂಬಿಕ್ ಮೀಟರ್ಸ್ ಆಫ್ ಕಾಂಕ್ರೀಟ್ ಯೂಸ್ ಮಲ್ದೇರು. ಅಂಚನೆ 39,000 ಟನ್ಸ್ ಸ್ಟೀಲ್ ಯೂಸ್ ಮಲ್ದೇರು. ಬುರ್ಜ್ ಖಲೀಫಾದ ಪಾಯಿಂಟ್ ತೋಲಿ. ಈ ಪಾಯಿಂಟ್ ಒಂದು ವಿಶೇಷವಾದ ಕೆಲಸ ಮಲ್ಪುಂಡು. ಬರ್ಪಿನ ಚೆಡಿಲನ್ನು ಕ್ಯಾಪ್ಚರ್ ಮಲ್ತೊಂದು ಇಡೀ ವರ್ಷಗಾಪಿನ ಕರೆಂಟಿನ ಫ್ರೀ ಆದ ಸಪ್ಲೈ ಮಲ್ಪುಂಡು. ಆಂಡ ಈ ಸಪ್ಲೈ ಆಪಿನ ಎನರ್ಜಿನ ಪವರ್ ಎನರ್ಜಿ ಮಲ್ಪರಿಗೋಸ್ಕರ ಆಪಿನ ಒಂಜಿ ಮಿಷಿನ್ ಇದ ಮಟ್ಟ ಬೈದಿಜಿ ಒಂಜಿ ವೇಳೆ ಆಂಡ ಇಡೀ ವರ್ಷಗಾಪಿನ ಒಂಜಿ ಕರೆಂಟ್ ಅವು ಈ ಬುರ್ಜ್ ಖಲೀಫಾ ತಿಕ್ಕೊಂಡು ನನ್ನ ಬರ್ಪಿನ ದಿನಟ್ಟು ಅವು ಆರೆಳೆ ಅವು ಒಂದು ಬುರ್ಜ್ ಖಲೀಫಾದ ವಾಟರ್ ಫೌಂಟೇನ್. ಸೊ ಒಂದು ಬುರ್ಜ್ ಖಲೀಫಾದ ಮಿತ್ ಪೋದಾಯ ಬೊಕನಿಗೆ ಎಂಚ ತೀರ್ಥ ವ್ಯೂ ತೋಜು ನನ್ನ ಬೊಕನಿಗೆ ತೋಚ್ಪಾವೇನು. ಬುರ್ಜ್ ಖಲೀಫಾಗು 1,03,000 ಸ್ಕ್ವೇರ್ ಮೀಟರ್ ಗ್ಲಾಸ್ ಯೂಸ್ ಮಲ್ದೇರು. ಬುರ್ಜ್ ಖಲೀಫಾನು ನಮ್ಮ 100 ಕಿಲೋಮೀಟರ್ ಇಡ್ಲ ದೂರ ಇಡ್ಲ ನಮ್ಮ ತೋಲಿ ಆತ ಕರೆಕ್ಟ್ ಅದು ತೋಜುಂಡು. ಬುರ್ಜ್ ಖಲೀಫಾದ ಗ್ಲಾಸ್ ಕ್ಲೀನ್ ಮಲ್ಪರೆ ಮಿತ್ತಡ್ ತಿರ್ತು ಬರ್ರೆಗ್ ಸಾಧಾರಣ 3 ತಿಂಗಳು ಪೋಡು. ಅಂಚನೆ ವರ್ಷಕ್ಕೆ 4 ಸಲ ಮಲ್ಪೇರು. ಮತ್ತು ವಾಟರ್ ಫೌಂಟೇನ್ ಒಂಜಿ 6 ಗಂಟೆ ಸ್ಟಾರ್ಟ್ ಉಂಡು ಬೈಯಾಗ. 6 ಗಂಟೆ ನೈಟ್ ತೂವರೆ ಮಸ್ತ್ ಲಾಯ್ಕ್ ಆಪುಂಡು. ಭಾರಿ ಲೈಟಿಂಗ್ ಪೂರ ಬತ್ತ ಭಾರಿ ಶೋಕ್ ತೋಜುಂಡು. ಬುರ್ಜ್ ಖಲೀಫಾದ ಸನ್ಸೆಟ್ಗ್ಲ ಬೊಕ ನೆಲಟೊಡ್ಪುನ ಸನ್ಸೆಟ್ಗ್ಲ 3 ನಿಮಿಷ ವ್ಯತ್ಯಾಸ ಉಂಡು. ನಮ್ಮ ತಿರುತಿಡು ವರ ಸನ್ಸೆಟ್ ತೂದು ಅಂಚನೆ ಬುರ್ಜ್ ಖಲೀಫಾದ ಮಿತ್ ಪೋದು ಕುಡರ ನಮಕ ಸನ್ಸೆಟ್ ತೂವಲಿ. ಅಂಚನೆ 2 ಸಲ ನಮಕ ಸನ್ಸೆಟ್ ಆಪಿನ ತೂವಲಿ. ವರ್ಲ್ಡ್ ಟಾಲೆಸ್ಟ್ ಬಿಲ್ಡಿಂಗ್ ಬುರ್ಜ್ ಖಲೀಫಾನು ಮಲ್ದಿನಿ ಇಮಾರ್ ಪ್ರಾಪರ್ಟೀಸ್. ಅಂಚನೆ ಮುಲ್ಪ ಕೈತಳ್ಳಿಪುನ ಮಸ್ತ್ ಬಿಲ್ಡಿಂಗ್ ಪೂರ ಮಲ್ದಿನಿ ಇಮಾರ್ ಪ್ರಾಪರ್ಟೀಸ್ ಜಾಸ್ತಿ ಆದ. ಬುರ್ಜ್ ಖಲೀಫಾದ ಸಾಧಾರಣ 35,000 ಜನ ಉಂತುನಾತ್ ಕೆಪಾಸಿಟಿ ಉಂಡು. ಖಲೀಫಾದ ಉಲೆ ಪೋಡ ಅಂದಕ್ಕೆ ನಮ್ಮ ಮುಂದೆ ಉಲೆ ಹಿಡ್ದು ಪೋಡ ಹಾಕೊಂಡು ದುಬೈ ಮಾಲ್ದ ಉಲೆ ಇದೆ. ದುಬೈ ಮಾಲ್ದ ಉಲೆ ಹಿಡಿದೆ. ಬುರ್ಜ್ ಖಲೀಫಾದ ಮಿತ್ ಅಡ್ವರ್ಟೈಸ್ನಿಗೆ ತೂವಲಿ. ಸೊ ಈ 3 ನಿಮಿಷದ ಅಡ್ವರ್ಟೈಸ್ಗೆ ಸಾಧಾರಣ 5 ಲಕ್ಷಕ್ಕೆ ತಂದ್ಬೇರು ಅಡ್ವರ್ಟೈಸ್ಮೆಂಟ್ ಪ್ರಮೋಷನ್ ಮಲ್ಪರಿಗೆ. ಕಡೆಗ್ಲ ಬುರ್ಜ್ ಖಲೀಫಾಗೆ ಪೋರೆ ಉಲೈ ಟಿಕೆಟ್ ಮಲ್ತ ಎಟ್ ದ ಟಾಪ್ ಆಫ್ ಬುರ್ಜ್ ಖಲೀಫಾ. ಸೊ ಆ್ಯಕ್ಚುಲಿ ಎನ್ನ ರೆಸಿಡೆನ್ಸಿ ವೀಸಾ. ಸೊ ಅಂಚದಪ್ಪ ನಾನು ಎನ್ನ ID ಮೂಲು ತೋಜಪಡಾಪುಂಡು. ನಮ್ಮ ಏರ್ಪೋರ್ಟ್ ಪೂರ ಎಂಚ ಸೆಕ್ಯೂರಿಟಿ ಚೆಕ್ ಉಪ್ಪುಡು. ಅಂಚನೆ ಮೂಲ ಸೇಮ್ ಸೆಕ್ಯೂರಿಟಿ ಚೆಕ್ ಮಲ್ತದೆ ಉಲೈ ಬಿಡ್ಪೇರು. ಇಡೀ ದುಬೈ ಟಾಪು ಬರ್ರೆ ಕಾರಣನೇ ದುಬೈದ ಶೇಖ್ ಮೊಹಮ್ಮದ್ ರಾಶೀದ್ ಮೇರೆ. ಬುರ್ಜ್ ಖಲೀಫಾದ ಎಂಟ್ರೆನ್ಸ್ ಒಂದಿಲ್ಲ ಉಲಾಯಿಗೆ.
ಬುರ್ಜ್ ಖಲೀಫಾದ ಉಲಾಯಿ ಪೋಡ್ದು ಫಸ್ಟ್ ನಮಕ್ ಬುರ್ಜ್ ಖಲೀಫಾ ಕಟ್ಟರೆಗ್ ಎಂಚ ಮಾತ ಕನ್ಸ್ಟ್ರಕ್ಷನ್ ಮಲ್ದೆರ್ ಏನ ಮಾತ ಯೂಸ್ ಮಲ್ದೆರ್ ಅಂಚ ಪೂರ ಡೆಮೋ ಪೂರ ಮೂಲು ತೋಜಪಲ್ದೆರ್. ಬುರ್ಜ್ ಖಲೀಫಾ ಸ್ಟಾರ್ಟ್ ಮಾಡ್ತಾರೆ 2004 ಸ್ಟಾರ್ಟ್ ಮಾಡ್ತೀನಿ ಮುಂದೆ ಕನ್ಸ್ಟ್ರಕ್ಷನ್ ಪೂರ ವೀಡಿಯೋಸ್ ಕೂಡ ಒಂದು ಫೌಂಡೇಶನ್ ಮಲ್ಪನ 2005 ಅಂದರೆ 2006 150 ಲೆವೆಲ್ ಕೂಡ ಇದು 2007 ಲೆವೆಲ್ 154 ಮುಟ ಆದಿತ್ತದು. 2008 160 ಲೆವೆಲ್. ಬುರ್ಜ್ ಖಲೀಫಾ ಕಟ್ಟರಿಗೆ ಮಸ್ತ್ ಜನ ಮಸ್ತ್ ಕಂಟ್ರೀಸ್ದಾಗ ಬಂತ ಮೂಲು ಬತ್ತು ವರ್ಕ್ ಮಲ್ದಿರು. ಸೊ ಐಟು ಮುಖ್ಯವಾದ ನಮ್ಮ ಇಂಡಿಯನ್ಸ್ ಅಂಚನೆ ನೇಪಾಳಿ, ಬಾಂಗ್ಲಾದೇಶ್, ಪಾಕಿಸ್ತಾನದಾಗಲು ಮಸ್ತ್ ಜನ ಮುಲ್ಪ ವರ್ಕರ್ಸ್ನಾಗಲು ಕೆಲಸ ಮಲ್ದಿರು. ಬುರ್ಜ್ ಖಲೀಫಾದ ಮೈನ್ ಆರ್ಕಿಟೆಕ್ಚರ್ ಆಡ್ರನ್ ಸ್ಮಿತ್. ಕಡೆಗೆ ವರ್ಲ್ಡ್ ದ ಫಾಸ್ಟೆಸ್ಟ್ ಲಿಫ್ಟ್ ಬುರ್ಜ್ ಖಲೀಫಾದ ಲಿಫ್ಟ್ ದಡೆ ಹೋಗಿದ. ಇತ್ತಾಗಲೇ ಒಂದು ನಿಮಿಷಡು ಸಾಧಾರಣ 120 ಫ್ಲೋರ್ ಮಟ್ಟ ಒಂದೇ ನಿಮಿಷಡು ಹೋಗ್ಬೋದು ಎತ್ತುವ ಆ ಸ್ಪೀಡ್ ಉಂಟು. ವರ್ಲ್ಡ್ ಟಾಲೆಸ್ಟ್ ಬಿಲ್ಡಿಂಗ್ ಒಂದು ವರ್ಲ್ಡ್ ರೆಕಾರ್ಡ್ ಸರ್ಟಿಫಿಕೇಟ್ ಇದು ಹಿಡಿದಿತ್ತು.
ಮಿತ್ತುಡ್ದು ತಿರ್ತ ಎಂಚ ತೋಜುಂಟುಲೆ ಫುಲ್ಲು ಪೂರ ಸುತ್ತಮುತ್ತದ ಪೂರ ಬಿಲ್ಡಿಂಗ್ ಪೂರ ಇದ್ದಿದ್ದು ತೋಜುಂಡು. ಒಟ್ಟು 304 ಹೋಟೆಲ್ಸ್ ಉಂಟು ನೆಟ್ಟು ಅಂಚನೆ 900 ಅಪಾರ್ಟ್ಮೆಂಟ್ ಉಂಟು. ಒಟ್ಟು 163 ಫ್ಲೋರ್ಸ್ ಉಂಟು. ಮತ್ತು ಅಂತ ಕುಲಂದಿನ ಪ್ಲೇಸ್ 124. ಒಂದು 125 ಫ್ಲೋರ್ದ ಬಾಲ್ಕನಿ ಹಿಡಿದು ಮಿತ್ತು ನಾಳ 38 ಫ್ಲೋರ್ ನಾಳ ಮಿತ್ತುಂಡು. ಐತ ಮಿತ್ತಿಡ್ತು ತಿರ್ತುಂಡ ಎಂಚ ತೋಜು ತಿತ್ತದ ಬಿಲ್ಡಿಂಗ್ ಪೂರ ಮಸ್ತ್ ಕಿಂಜ ಸ್ಮಾಲ್ ಅದು ತೋಜುಡು. ಮುಂದಿನ 124 ಫ್ಲೋರ್ ಇರ್ತದೆ, ಇನ್ನು ತಿಳಿಸಿದ 125 ಫ್ಲೋರ್. 125 ಫ್ಲೋರ್ ಕೂಡ ನಮ್ಮ ನಡ್ಕೊಂಬರೋದು ಯಾಕಡೆ ಬರ್ತದೆ ಐಟ್ ನಡ್ಕೊಂಬರೋದು ವುಡನ್ ಸ್ಟೆಪ್.
ಒಂದು ಟೆಲಿಸ್ಕೋಪು ದೂರೋಡಿತ್ತಿನ ವಸ್ತುನ ನಮ್ಮ ಝೂಮ್ ಮಲ್ತದ ನೆಟ್ಟು ಮುಟ್ಟೋಡು ತೂವೊಲಿ ಒಂದು ಆ್ಯಕ್ಚುಲಿ ಕ್ಯಾಮರಾಗೂ ಕರೆಕ್ಟಾಗಿ ತೋಜೊಂದಿದ್ದು ಮನ್ನ ದಿಮ್ಮ ಹಾಕೊಂಡುಂಡು ಈ ಸೈಡ್ ಕರೆಕ್ಟ್ ತೋಜೊಂದಿಜ್ಜಿ ಲೈವ್ ಆದ ನಮ್ಮ ತೂವಲಿ ಏತು ದೂರೋಡ್ಲ ಏನು ಮಾತ ಏನು ಗಾಡಿ ಪೋನುಂಡು ಏನು ಮಾತ ಬಿಲ್ಡಿಂಗ್ ಪೋನು ಲೈವ್ ಆದ ತೂವಲಿ ಇದ್ರದ್ದು ಬಿಲ್ಡಿಂಗ್ದ ಸ್ವಿಮ್ಮಿಂಗ್ ಪೂಲ್ ಕರೆಕ್ಟ್ ಅಂತ ತೋಜೊಂದುಂಡು ಮೂರು ಬಿಲ್ಡಿಂಗ್ದ ಮಿತ್ತಿರ್ತಿನ ಸ್ವಿಮ್ಮಿಂಗ್ ಪೂಲ್ The washroom will enter them. ಉಳ್ಳಾಡು ಮಸ್ತ್ ಮತ್ತ ಶಾಪ್ಸ್ ಪೂರಲು ಉಂಡು ನಮಗೆ ಪರ್ಚೇಸ್ ಮಲ್ಪೊಲಿ ಏನಲ್ಲ ಸವಿನಿಯರ್ ಶಾಪ್ ಪೂರ ಉಂಡು ಮುಂತ ನೆನಪಿಗೋಸ್ಕರ ಏನಲ್ಲ ಮುಲ್ಪ ಶಾಪ್ ಮಲ್ಪೊಲಿ ಅದೆಲ್ಲ ಮಸ್ತ್ ರೇಟ್ ಮುಲ್ಪ ಎಕ್ಸಾಂಪಲ್ ಒಂಜಿ ಕಾಫಿದ ಕಪ್ಪುಗೆ ತನ್ನಾಡಲ ಸಾಧಾರಣ ಒಂಜಿ ಇಂಡಿಯನ್ ರುಪೀಸ್ 1000 ಮಿತ್ತೆ ಉಂಟು ಅಂಚನೆ ಒಂಜಿ ಕಾಫಿಗೆ ತನ್ನಾಡಲ ಒಂಜಿ ಕಾಫಿಗೆ 500 ರುಪೀಸ್ದ ಮಿತ್ತುಂಡು ಎದುರ್ದು ರೋಡ್ ಏನು ಶೇಖ್ ಜಾಯಿದ್ ರೋಡ್ ಮುಲ್ಪ ಒಂಜಿ ದಿನ ಸ್ಟೇ ಆಪಿನಾಂಡ ದಿನಕ್ಕೆ ಮೂಲು 17 ಲಕ್ಷ ರುಪೀಸ್ ಬುರ್ಜ್ ಖಲೀಫಾಗೂ ಎಂಟ್ರೆನ್ಸ್ ಫೀಸ್ ಇಂಡಿಯನ್ ರುಪೀಸ್ ಕನ್ವರ್ಟ್ ಮಾಡಿದ 3000 ಆಪುಂಡು ಸೊ ಅಂಚನೆ VIP ಉಂಡು VIP ಎಂಟ್ರೆನ್ಸ್ ಫೀಸ್ ಅವು 8000 ಮುಟ ಆಪುಂಡು 8000 ಮುಡ್ತೈಕ್ 148 ಫ್ಲೋರ್ ಕೂಡ ಮುಡ್ಪೇರಿ ಇಂಚಿನ ಒಂಜಿ ಮರುಭೂಮಿಡ್ ವರ್ಲ್ಡ್ ದ ಟಾಲೆಸ್ಟ್ ಬಿಲ್ಡಿಂಗ್ ಮಲ್ದೆರ್ ಪಂಡ ಆಶ್ಚರ್ಯನೇ ಪನೊಲಿ ಮನುಷ್ಯ ಮನಸ್ಸು ಮಲ್ತನ ಏನಲ ಮಲ್ಪೊಲಿ ಪಂದು ಉನೇನ್ ತೂದು ಮದಿಪೊಲಿ ಈ ಮಿಷಿನ್ಗೆ 10 ದಿರಮ್ಸ್ ಪಾಡ್ದು ಒಂಜಿ ರೌಂಡ್ ತಿರ್ಗವಡು ವೀಲ್ನ ಸೊ ಐಟೊಂದು ಗೋಲ್ಡ್ ಕಾಯಿನ್ ಉಂಡು ನಮಕ್ ಲಕ್ಕಿತ್ತು ನಾ ಗೋಲ್ಡ್ ಕಾಯಿನ್ ನಮಕ್ ತಿಕ್ಕೊಂಡು Can you give me 10 grams of Tuluvlog? Okay. 163 ಫ್ಲೋರ್ ಹಿಡ್ದು ನಮ್ಮ ಗ್ಲಾಸ್ದ ಮಿತ್ತ ಹಿಡ್ದು ನಡತಂಡ ತಿರ್ತಿ ಎಂಚ ತೋಜಿಟ್ಟು ಬಂದು ಮುಲ್ಪ ಒಂಜಿ ಗ್ಲಾಸ್ದ ಪ್ಯಾನಲ್ ಮಲ್ತದ್ದು ಐಟು ತೋಜಪಾದಿರಿ ಐತ ಮಿತ್ತು ನಮ್ಮ ನಡುವೆ ಅಲ್ಪ ಅಲ್ಪ ಬ್ರೇಕ್ ಹಾಕೊಂಡವು ಗ್ಲಾಸ್ ದುಬೈದ ನಾಳಾತು ಹೊಸ ಹೊಸ ಜಾಗದ ಬಗ್ಗೆ ನಿಗಲೆಯನ್ನು ವೀಡಿಯೋಸ್ ಮತ್ತೊಂದು ಇಪ್ಪುವೆ ಆಂಚನೆಯನ್ನ ವೀಡಿಯೋಸ್ನು ಶೇರ್ ಮಲ್ಪಲಿ ಆಂಚನೆಯನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲಿ